ಹಲೋ ಫ್ರೆಂಡ್ಸ್, ಇನ್ನು ನಮ್ಮ ಗೀತಾ ಕಿಚನ್ಡ್ ಒಂಜಿ ಬಲ್ಯಾರ್ದ ಸುಕ್ಕ ಕಚ್ಚಿಪೆಂಚವನ್ಪುನು ತುಕ ಇತ್ತೆ ಬಲ್ಯಾರ್ನ ನಾನು 1 ಗಂಟೆ ಅವು ಚೌಲ್ನಿಡ್ ಪಾಡ್ದೆ ನೆತ್ತ ಚೋಲಿ ಪೂರ ಶೋಕು ದೆತ್ತದು ಇಲ್ಲಿಲ್ಲೆ ಮಂತ್ ಕಟ್ ಮಲ್ಪೊಡು. ಏರಣ್ಣಲ ಗೀತಾ ಕಿಚನ್ ಚಾನಲ್ನ ಹೊಸ ತೂಪುನಾಂಡ ಈ ಚಾನಲ್ ಸಬ್ಸ್ಕ್ರೈಬ್ ಅಂತೊನ್ಲೆ ಬೆಲ್ಲೈಕನ್ ಆಲ್ ಸೆಟ್ ಮಾಲ್ತಾಡ ನಮ್ಮ ಮಲ್ತಿನ ವಿಡಿಯೋ ನಿಕ್ಲೆ ಬರ್ಕೊಂಡು ಇತ್ತೆ ಒಂಜಿ ಪನಲೆದೆ ತಂದೆ ಐಕ್ ಮುಂಜಿ ಮೂಜಿನಾಲ್ ಬಿತ್ತದಾತು ಪುಲಿ ಪಾಡೊಂದುಲ್ಲೆ ಪುಲಿ ಎಚ್ಚ ಬುರ್ಚಿ ಅವಿನ ನೀರಿಡು ಬೊದುಲೆರೆ ದೀತುಜಿ ಐಕ್ಕೋಸ್ಕರ ನೀರು ಇತ್ತೆ ಪಾಡೊಂದುಲ್ಲೆ ಐತೊಟ್ಟಿಗೆನೆ ಅವೇ ನೀರಿಗೆ ಒಂದು ಚಿಟಿಕೆ ಮಂಜಲ್ ತೋಡಿಲ ಒಂಜಿ ಚಮಚದಾತು ಮುಂಚು ತೋಡಿ ಪಾಡು ದೇಪಂಡ ಅವೇನು ಬೊಕ್ಕ ಅವೇ ನೀರಿಡು ನಮ್ಮ ಬಲ್ಯಾರ ಮೀನನ್ನು ಬೇಯ್ಪಾಡು. ನಿಕ್ಲಿಗೆ ಯಾನ್ ಮಲ್ತಿನ ವಿಡಿಯೋದ ಅಲ್ಲ ಅಂದಲ್ಲ ಹೆಲ್ಪ್ ಆಂಡ ಲೈಕ್ ಮಲ್ತು ಶೇರ್ ಮಲ್ತು ನಮ್ಮ ಚಾನಲ್ ಸಪೋರ್ಟ್ ಮಲ್ಪ್ಲೆ. ನಿಕ್ಲುದಾಲ ಪುಲಿನ ಬೊದುಲೆರ ದಿಯರ್ನಂಡ ಈ ನಮ್ಮನೆ ನೀರಿಡು ಪಾಡೋಡು ಒಂದು ಇಜ್ಜಿ ಇತ್ತೆ ಮುಂಚು ತೋಡಿ ಮಂಜಲ್ ತೋಡಿ ಪೂರ ಪಾಡ್ದಾಯ್ಬೋಕ ಯಾಂದೇನು ಗ್ಯಾಸ್ ತ ಮೆತ್ತಿದು ನೀರಿನ ಒಂಚೂರು ಬೆಚ್ಚ ಅನ್ಪ ಆತ್ನೆಟ ನೀರಿಡೆ ಆ ಪುಲಿ ಇಪ್ಪಾಡು ಬೊಕ್ಕ ಬೆಚ್ಚ ನೀರಿಡವು ಬೇಗ ಪುಲಿ ಐತ ಪುಲಿತಾಂಶ ಬುಡ್ಪುಂಡ ಇಕ್ಕೋಸ್ಕರ ಒಂಚೂರು ನೀರು ಬೆಚ್ಚ ನೆಟ ಪುಲಿನ ಐಟೆ ಬುಡ್ಪ್ಯಾನು. ಇತ್ತೆ ನೀರು ಬೆಚ್ಚ ಒಂದು ಮತ್ತಂಡು ಐಕೈತ ಪುಲಿತ ಕೊಜಂಟಿನ ದೆತ್ತೊಂದುಲ್ಲೆ ಅವು ಜಿಂಡ ಕಜಿಪುಡು ಮಧ್ಯೆ ಮಧ್ಯೆ ತಿಕ್ಕನಾಗ ತಿನ್ನ ರೆಡಿ ಆಪುಜಿ ಪುಲಿ ಆಪುಂಡ ಈಗ ದೆತ್ತೊಂದುಲ್ಲೇನು ನೆಕ್ ಉಪ್ಪು ಮಾತ್ರ ಪಾಡ್ನ ಬುಡ್ಚುದೆ ಅವ ನಮ್ಮ ಬಲ್ಯಾರ ಮೀನುಡು ಉಪ್ಪುದ ಅಂಶ ಉಪ್ಪುನು ನಮ್ಮ ಏತು ಬೊದುಲಂಡಲ. ಇತ್ತ ಪುಲಿತ ಕೊಜಂಟಿ ಪೂರ ದೆತ್ತೇನು ಇತ್ತೆ ನೀರು ಕುದ್ದಿಯೊಂತಿಲೆಕ್ಕನೆ ಯಾನೈಕ್ ಬಲ್ಯಾರನ್ನು ಕಟ್ಟು ಮಲ್ತೀತೀನಿ ಪಾಡೊಂದುಲ್ಲೆ ಪಾಡ್ದೊಂಜಿ 5 ನಿಮಿಷವನ್ನ ಐಟೆ ಬುಡ್ಪೇನು 5 ನಿಮಿಷ ಶೋಕು ಬೇಯ್ಯಡ ಒಂದು ಇತ್ತೆ ಐಕೊಂಜಿ ಪೂರ್ತಿನ ಮಸಾಲ ರೆಡಿ ಮಲ್ತೊನ್ಗ ನಮ್ಮ ಒಂಜಿ ಗಂಟೆ ಬೊಲ್ಲುಲ್ಲಿಲ್ಲ ಒಂಜಿ 4 ಕೆಂಪುದ ಮುಂಚಿ ಪಾಡೊಂದೆ ನಿಕ್ಲೆ ಖಾರ ಒಂಚೂರು ಜಾಸ್ತಿ ಪುಡಂಡ ಕೆಂಪುದ ಮುಂಚಿ ಜಾಸ್ತಿ ಪಾಡೊಂಡ್ಲೆ ಬೆತ್ತದಲ್ಲ ನಿಕ್ ಇಂಗ್ರೀಡಿಯೆಂಟ್ಸ್ ಬುಡ್ಚಿ ಈತೆ ಯಾವು ಇತ್ತೆಂದುವೇನು ಒಂದು ಸರ್ತಿ ಪುಡಿ ಮಲ್ತೊನ್ಗ ನಿಕ್ಲಿಡ ನುಂಗೆಲ್ ತಾರ ಇತ್ತು ನವೇನೆ ಪಾಡ್ಲೆ ಒಂಜಿ ಪುಂಡಿದಾತ ಪಾಂಡೆ ಯಾವ್ದು ಅಲ್ಲ ಅರ್ಧ ಗಡಿ ಪೂರ ತಾರಾಯ ಪಾಂಡ ಬುಡ್ಚು ತಾರಾಯ ಇಚ್ಚಾಂಡಲ್ಲ ಎಡ್ಡೆ ಆಪುಜಿ ಒಂಜಿ ಮುಷ್ಟಿದಾತ ತಾರಾಯ ಪಾಡೊಂದುಲ್ಲೇನು ಐಕ್ಲ ನೀರು ಪಾಡ್ರಲ್ಲ ಅವೆನ್ನ ಪುಡಿ ಪುಡಿ ಕಡೆ ಉಡು ನೀರು ಪಾಡಂದೆ ಡ್ರೈ ಆದೆ ಇತ್ತು ಒಂಜಿ 5 ನಿಮಿಷ ಆತು ನಮ್ಮ ಬಲ್ಯಾರ ಮೀನು ಬೇಯ್ಯರದಿದ್ದು ಅವು ಬೇಯ್ದು ದೇಪಣ್ಣ ನಮ್ಮ ಚೌಲ್ನೀರು ಬೊದುಲೆರ ಪಾಡ್ದಿನಿಟ್ಟಾದ್ರೆ ಬೇಗ ಬೇಯ್ಪುಣ ಮಸ್ತ್ ಪೊರ್ತುದೆ ತೊನುಜಿ ಒಕ್ಕೊಂದು ಬಿಚ್ಚ ಒನಸುಗೆ ಭಾರಿ ಶೋಕ್ ಹಾಪುಂಡು ನಿಕ್ಕುಲ ಈ ಮೆಥಡ್ ಅವರ ಬಲ್ಯಾರ ಸುಕ್ಕ ಮಲ್ತು ಎಂಚ ಬರ್ತು ನಂಗೆ ಕಮೆಂಟ್ ಸೆಕ್ಷನ್ ತಿರುಪಾಲಿ. ಇತ್ತೊಂದು ಪುಡಿ ತಾರೆದ ಪೂರ ಮಸಾಲ ಪಾಡ್ದು ಶೋಕ್ ಮಂತೈತೆ ನೀರ್ದ ಪಸರಟ್ಟಿ ನಡೆ ಮುಟ್ಟ ನಿಕ್ಲ ಬೆಚ್ಚ ಅನ್ಪುಡು ದೇಪಣ್ಣ ನಮ್ಮ ಸುಕ್ಕ ಮನ್ಪುನಿಟ್ಟ ಹತ್ರ ಐಟು ನೀರ್ದ ಅಂಶ ಉಪ್ಪೆರಲ್ಲಿ ಒಕ್ಕ ನಿಕ್ಲು ನುಂಗೇರು ತಾರಾಯ ಪಾಡಿರಂದ ಮಸ್ತ್ ಸುಕ್ಕ ಅದು ಉಡ್ಪುಂಡು ಇಂಚ ನಮ್ಮಂದು ನೆಂಜಿ ಬೆಚ್ಚ ಮನ್ಪುನಿಟ್ಟ ಹತ್ರ ರಡಡ್ ದಿನ ದಿದ್ಲ ತಿನ್ನೋಲಿ ಶೋಕ್ ಹಾಪುಂಡು ಯಾನು ಉಪ್ಪು ಪಾಡ್ದಿಜಿ ದೇಪಣ್ಣ ಮೀನು ಹಿಡಿತಿನ ಉಪ್ಪು ಯಾವೊಂದು ಪಾಡ್ದಿಜಿ ಇದು ಮಲ್ತಿನ ವಿಡಿಯೋ ಇಷ್ಟ ನಾನು ಒಂಜಿ ಲೈಕ್ ಮಲ್ಪ್ಲೆ ತುಯ್ಯರೆ ಚೆಂಚ ಬಲ್ಯಾರ್ದ ಸುಕ್ಕ ಮಲ್ತೆ ಅಂದು ಈ ವಿಡಿಯೋನು ನಿಕ್ಲು ತುಯ್ನೇಕ್ ನಿಕ್ಲಿಗ್ಲ ಮಸ್ತ್ ಧನ್ಯವಾದಗಳು ಕೂಡ. ಇದು ಚೌಲಿ ಆಯ್ಬಕ್ಕ ಬೊಕ್ಕಲ್ಲ ಡ್ರೈ ಆಪುಂಡು.